ಸರಿ, ಬಾರಿ ಖುಷಿ ಆಂಡ್. ಹಾ. ಓಕೆ, ನನ್ನ ದುಂಬಗು 4444 ರೂಪಾಯಿ 50 ಪೈಸೆಗೆ. 50 ಪೈಸೆ ಒಂಜಿ ಬುಡು ಪುಣ್ಯ ಜರತ್ತ. ಜಿಎಸ್ಟಿ ಹಾ ಹಾ ಒಟ್ಟು ಸೇರಿದೆ ಎಂಕ್ಲು. ಆವ್ ಆವ್. ದುಂಬದ ಪ್ರಶ್ನೆ 4444 ರೂಪಾಯಿ 50 ಪೈಸೆಗೆ. ನಿಖಿಲ ಪ್ರಶ್ನೆ. ಹೌದಾಯ್ತು. ಸೈರನಾಯಿನಿ. ಹಾ ಆಕ್ಚುಲಿ ಎಂಕ್ಲೆಗ್ ಸೈರನ್ ಆಯ್ಬೋಕ ಈ ಸಂಚಿಗೆ ಎಂಕ್ಲೆಗ್ ಮುಂದುವರಿಸರೆಜ್ಜಿ. ಹಾ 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 ಐಕೋಸ್ಕರ ಈತನೇಟ ಎಡ್ಡೆ ಗೊಬ್ಬಿಯರ್, ಮಸ್ತ್ ಖುಷಿ ಆಡ್ ಎಂಕ್ ನಿಕ್ಲೆ ರಡ್ ಜನಟ ಪಾತೆರ್ದು. ಪಂಡ ಖಂಡಿತವಾದ್ಲ ಮಸ್ತ್ ಖುಷಿ ಆಡ್. ದಾಯನ ಬಂದಾಗ ಇತ್ತೆ ಈ ಸಂಚಿಗೆ ಟೈಮ್ ಆಂಡ್. ನನ್ನ ಅಂಚಾಪ್ಲೇವು. ಈರ್ ಬೊಕ್ಕ ಅವು ಮುಗಿಯನಾಗ ಎಂಕ್ಲೆಗ್ ಅವು ಏತ ಲಕ್ಷ ಕೋಟಿ ಕೊರಕಾಯಿ. ಬರ್ತದೆ, ಇನಿ ಬರ್ತದೆ. ಈ ನಮ್ನೆ ಅಂಕ್ಲ ಆತೆ ಸರಿ ಉತ್ತರ ಕೊರ್ಂಡಾರೆ ಕಾಪುಜಿ. ಎಂಕುಲು ಆಸೆಡ್ ಬರ್ತದಿನ ತಾಯೇ ಬಂಗಾರ ಪುರ ಅಡವುದು. ಇದು ಎನ್ನ ಸಮಸ್ಯೆ, ಸಾಲದ ಸಮಸ್ಯೆ ಮಾರ್ರೆ. ದೆಪ್ಪು ನಿನ್ನ ಉಲ ಇದು ಬೀಸತ್ತಿದೆ. Wait, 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 wait. ಉಲ ಬೀಸತ್ತುಂಡ ಕೊಣತದೆ. ಲಿಸನ್, ಲಿಸನ್, ಯಾನ್ ಪನ್ಪುನ ಕೇನ್ಲೆ. ಎಂಚಿನ ಮನ್ಪುನಗೆ ಎಂಕ್ಲ ಬರ್ತದ. ಮರ್ಯಾದಿರಿ ಎಂಕ್ಲೆಗ್ ಹೂವು ಕೊರ್ಪಾಯಿಂದ ನಿಕ್ಕಲು ದುಡ್ಡು ಒತ್ತಂದ್ರ ಇನ್ನು ಮರ್ಯಾದಿರಿ ಕೊರಡು. ಯಾನ್ ಇಜಿಂದ ಎಡ್ಡೆ ಜಾಗೆ ಪರಕೆ ಪಾಡುವೆನಾ ಪರಕೆ. ಸಂಚಿಕೆ ಮುಂದುವರಿ. ಈರ ಸಂಚಿಗೆ ತೂದು ಇನ್ನು ಬೇರೆ ಈ ನಿಕ್ಕಲು. ಸಂಚಿಗೆ they ಯಾನ್ ಪನ್ಪುನ ಕೇನ್ಲೆ. ಎಂಕ್ಲೆಗ್ ರೂಲ್ಸ್ ಅಂಡ್ ರೆಗ್ಯುಲೇಷನ್ ನಿಕ್ಕಲ ಸರಿ ಪುಲ್ಲೆ. ಸರಿ, ಎಂಕ್ಲೆ ಆತ ಟೆನ್ಷನ್ ಉಲ್ಲ ಬೇರೆ. ಎಂಕ್ಲೆ ದುಡ್ಡು ದಿಕ್ಕಲು ಅವ್ನ ಆಸೆ ಬರ್ತದೆ. ಯಾನ್ ಯಾರು ಬಟ್ಟೆ ಆಯ್ ಬಡ್ಡಿ ತಕೊಂಡ. ನಾದೊಂದುಳ್ಳೆ ಗೊತ್ತುಂಡ. ಅಂಚತ್ತಿ ಯಾನ್ ಪನ್ಪುನ ಕೇನ್ಲೆ. ಸಂಚಿಕೆ ಎಂಕಲ್ ಮುಂದುವರಿಸೊಂದಲ್ಲ. ಬರ್ಪಿ ಅವ್ರು ನಿಖಿಲ್ ಕೂಡ ಬರ್ತದೆ. ಕೂಡ ಕ್ವಶನ್ ಕಂಟಿನ್ಯೂ ಮಾಡ್ತಾನೆ. ನಿಖಿಲ್ ಕಾಸು ಆಡ್ ಆನ್ ಪೋಪುಂಡು. ಬರ್ಬೇರೆ ಬರಿಯರೆ ಉಂಡುಗೆ. ಕೂಡ. ಅವೇ. ಆವು ಆವು. ಎಸ್ ವೀಕ್ಷಕರೇ, ಬಾರಿ ಪೊರ್ಲದೊಂದು ಸಂಚಿಕೆ ಎಂಕುಲು ಈತ್ ಎಪಿಸೋಡ್ ಮಲ್ತ. ಈತ್ ಎಪಿಸೋಡ್ ನಿಖಿಲ್ ನಿಖಿಲ್ ದಾಯೆ ಓ ಒಂತೆ ಉಂತಲಿ ಯಾನ್ ಪನೊಂದು ಉಪ್ಪು. ನಿಖಿಲ್ ದಾಯೆ ಸೈಟ್ ಪಾರ್ ನಿಖಿಲ್ ನಿಖಿಲ್ ಈತ್ ಹೊರ್ತು ಕುಲ್ಲುದಾರ್ ಬರ್ಪಿನ ಎಂಕ್ಲೆ ತಾಕತ್ತುಂಡು. ತಾಕತ್ತು. ಗೊಬ್ಬುನ. ಅಂದ್ ಕರ್ಮ ಅಂಚ. ಬಾರಿ ಪೊರ್ಲು ಒಂಜಿ ಗೊಬ್ಬುದಾರ ನಿಖಿಲ್. ಬರ್ಪಿನ ಸಂಚಿಕೆ ನಮ್ಮ ಪುಡ ತಿಕ್ಕಗ. S Sheenappa and Venkappa, thank you so much. ವೀಕ್ಷಕರೇ. ಇಂಗೇಡಿಲ್ಲ ಕೋರ್ಪಿನಾರೆ ಸ್ನೋಪಿನ. ಏ ಯಾನ್ ಬರ್ ಸ್ಟೈಲ್ ಎಪಿಸೋಡ್ ಮುಗಿಪನ ಸ್ಟೈಲ್. ಹಾ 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 ನಿಖಿಲ್ ಇಡೇಟ್ ಪಾತ್ರ ಬಲ್ಲಿ. ಆವ್. ಉದ್ಭವ್ ಡೆವಲಪರ್ಸ್ ಪ್ರೆಸೆಂಟ್ಸ್ ಕೌನ್ ಬನೇಗ ಕೋಟ್ಯಪ್ಪ ಕಾರ್ಯಕ್ರಮದ ಈ ಒಂಜಿ ಇನಿತ ಎಪಿಸೋಡ್ ಮುಗಿಪನಂಚಿತ್ತಿ ಸಮಯ. ನಮ್ಮ ರಡ್ಡ್ ಸ್ಪರ್ಧಿಲ ಭಾರಿ ಎಡ್ಡೆ ಗೊಬ್ಬಿಯರು. ನೆಕ್ಸ್ಟ್ ಸಂಚಿಕೆ ಅಕಲಿಗೆ ನನಲಾತ ಕ್ವಶನ್ ಏನಿದೆ ಅಕಲ್ ಕೋಟಿ ಗೆಂದುವೆರ ಪನ್ಪನೇನು ನಮ್ಮ ಕಾತು ತೋಡತ್ರ. ಐಕೋಸ್ಕರ ಬರ್ಪಿನ ಸಂಚಿಕೆ ಕೂಡ ತಿಕ್ವೆ. ಆತನೇಟ ಮಾತ್ರೆಗ್ಲ ಟಾಟಾ, ಟೇಕ್ ಕೇರ್, ಬಾಯ್. ಎಂಚಿನ ಐತಿರ್ ಗೌನೆ? ದಾಲಜಿ ಬರ್ಪಿ ವಾರದ ಪ್ರಶ್ನೆ ಒಂದು ತೂವಿನಿ. ಹೇ ಹೇ ಹೇ, ಬಸನ ಹುಲ್ಲಿನ ನಾಗಬಣ ಎಲ್ಲಿದೆ? ಅವು ಕುಂಬುರದಲ್ಲಿದೆ, ನಾರಾಯಣಣ್ಣನ ತೋಟದಲ್ಲಿ ಮರ್ಲಾಯನಿಕ್. ಏಯ್, ದಾದಾ ಏನಿಲ್ಲ. ಅವು ಎಂಕ್ಲ ಬರ್ಪಿಯಾರದ ಉತ್ತರ ಎಂಚಿನ ಅಂತ ತೂಯಿನೆ. ಒಬ್ಬರ ಜನ.